ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನ ನಿಗಲಿಗೆ ಸೋಯಾಬೀನ್ ರೈಸ್ ಎಂಚ ಮಲ್ಪುನ್ ಬಂದು ತೋಜಾವೆ. ಸೋಯಾಬೀನ್ ರೈಸ್ ಮಲ್ಪರೆ ಏನೇನ ಪೂರಗೆ ತೊಂದೆ ಪನ್ಪೆ 1 ಕಿಲೋ ಏನು ರೈಸ್ಗೆ ತೊಂದೆ ಒಂದು ಬಾಸುಮತಿ ರೈಸ್ಗೆ ತೊಂದಿನಿ. ಬೊಕ ಯಾನ್ ಕಾಯಿ ಮುಂಚಿ ಆಜಿಯಲ್ಲಿ 2 ಟೊಮೆಟೊ 2 ಕ್ಯಾಪ್ಸಿಕಮ್ ಒಂಜಿ ಮಲ್ಲ ನೀರುಳ್ಳಿ ಕಟ್ ಮಲ್ತಿಗೆ ತೊಂದೆ. ಬೊಕ ಕೊತ್ತಂಬರಿ ಸೊಪ್ಪು ಬೊಕ ವಟಾಣಗೆ ತೊಂದೆ ಪಜ್ಜಿ ವಟಾಣಗೆ ತೊಂದಿ ನಾನು ಇತ್ತೆ ಸೋಯಾಬೀನ್ ನನೆತ್ತು ದೀತೆ ಒಂಜಿ ಈತ್ ಸೋಯಾಬೀನ್ಗೆ ತೊಂದೆ ಅವನ ಅರ್ಧ ಗಂಟೆ ನನೆತ್ತು ದೀತೆ ನೀರುಡು ತೆನಿಕ್ಕೆ ಬುಡಿತಿನ ಗರಂ ಮಸಾಲ ಪುಲಾವ್ ದಿರೆ ಸ್ಟಾರ್ ಲವಂಗ ಏಲಕ್ಕಿ ಬೊಕ ಚೆಕ್ಕೆ ಎಡ್ಡೆ ಮುಂಚಿಗೆ ತೊಂದೆ. ದೆನ್ ಫಸ್ಟ್ಗೆ ಒಂಜಿ ತೋಪ್ ದೀಪೆ ಗ್ಯಾಸ್ಡ್ ತೋಪುಗೆ ಒಂಜಿ 5 ಚಮಚದಾತು ಎಣ್ಣೆ ಪಾಡ್ದೆ. ಎಣ್ಣೆ ಸರಿ ಬೆಚ್ಚಾವುಡು ಎಣ್ಣೆ ಸರಿ ಬೆಚ್ಚಾಯಿ ಬೊಕ್ಕ ನಿಕ್ ಫಸ್ಟ್ ಗೆ ಗರಂ ಮಸಾಲೆ ಪುರಗೆ ತೊಂದಿ ನೆನ್ಪಾಡ್ವೆ. ಗರಂ ಮಸಾಲೆ ಅದೊಟ್ಟು ಫ್ರೈ ಆವಡು ಜಾಸ್ತಿ ಫ್ರೈ ಮಲ್ಪರೆ ಬಲ್ಲಿ ಗರಂ ಮಸಾಲೆ ಅದೊಟ್ಟು ಫ್ರೈ ಆವನ್ ಬಂದಾಗ ಇತ್ತೆನ್ನಿಕ್ ಬೇರ್ ಸೊಪ್ಪು ಪಾಡ್ವೆ. ಬೇರ್ ಸೊಪ್ಪುಲ ಒಗ್ಗರಣೆ ಚೂರು ಫ್ರೈ ಆವಡು ಬೇರ್ ಸೊಪ್ಪುಲ ಕಾಯನ್ ಬೈತಂಡು ಇತ್ತೆ ಯಾನ್ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ನೆಕ್ ಪಾಡ್ವೆ. ಯಾನ್ ಒಂಜೇ ನೀರುಳ್ಳಿಗೆ ತೊಂದಿನಿ ಜಾಸ್ತಿ ನೀರುಳ್ಳಿ ಪಾಂಡವಂತೆ ಬೇಗ ಒಂದು ಪರಂಗುಂಡು ಟೇಸ್ಟ್ ಹಾಲಾಪುಂಡು ಐಕೆ ಜಾಸ್ತಿ ಪಾಡುಜಿ ಬೊಕ ನಮ್ಮ ನೀರುಳ್ಳಿ ಪಾಡಿಯಡ ಅವಿನ ಸರಿಯಾದ ಫ್ರೈ ಮಲ್ತಿಗೆ ತೊನ್ನೋಡು. ಪುಲಾವ್ ಪೂರ ಜಾಸ್ತಿ ನೀರುಳ್ಳಿ ಪಾಂಡ ಒಂಚ ಟೇಸ್ಟ್ ಬರ್ಪುಂಡು ಪಕ್ಕ ಹಾಲು ಹಾಕೊಂಡು ಐಕ್ಯಾನ್ ಒಂಜೆ ನೀರುಳ್ಳಿಗೆ ತಂದು ಅವನ್ ಸರಿ ಫ್ರೈ ಮಲ್ತಿಗೆ ತನ್ವೆ ನಮ್ಮ ಫ್ರೈ ಮಲ್ತಡ ಪಕ್ಕ ಅವು ಹಾಲು ಪುಜಿದಲ್ಲ ಇತ್ತೇನು ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡ್ವೆ. ಕಾಯಿ ಮುಂಚಿಲೆ ಒಂಜಿ ಆಜೇಲ್ ಕಾಯಿ ಮುಂಚಿಗೆ ತೊಂದೆ ಖಾರದ ಕಾಯಿ ಮುಂಚಿಗೆ ತೊಂದಿನಿ. ನಮ್ಮ ಸೋಯಾಬೀನ್ ರೈಸ್ ಮಲ್ಪನಾಗ ಒಂತೆ ಖಾರ ಇಪ್ಪುಡು ಚಪ್ಪೆ ಚಪ್ಪೆ ಇತ್ತಂಡಾಯ್ತ ಟೇಸ್ಟ್ ಎಡ್ಡೆ ಬರ್ಪುಜಿ ಎನ್ನ ನೆಕ್ ಮುಂಚಿದ ಪುಡಿಲ ಪಾಡ್ವೆ ಐಕೆನ್ ಕಾಯಿ ಮುಂಚಿಲ ಜಾಸ್ತಿ ಎಗ್ಗು ತೊಂದಿನಿ. ಇತ್ತೇನು ಸೋಯಾಬೀನ್ ದ ನೀರ್ನು ಪೂರ ಅರ್ತಿಗೆತ್ತದು ನೆಕ್ ಪಾಡೊಂದುಲ್ಲೆ. ಇತ್ತೇನ್ ಸೋಯಾಬೀನ್ಗೆ ಏತು ಉಪ್ಪು ಬೋಡು ಆತೆ ಉಪ್ಪು ಪಾಡ್ನು ಬೇತೆ ರೈಸ್ಗೆ ಅನ್ ಬೊಕ್ಕ ಉಪ್ಪು ಪಾಡ್ವೆ ಪೂರ ವೆಜಿಟೇಬಲ್ ಪಾಡ್ದು ರೈಸ್ ಪಾಡ್ದ ಬೊಕ್ಕ. ಅನ್ನೋದೇನು ಸರಿ ಮಿಕ್ಸ್ ಮಲ್ದಿಗೆ ತೊನ್ನುವೆ ಉಪ್ಪು ಪಾಡಿ ಬೊಕ್ಕ. ಸೋಯಾಬೀನ್ ಫಸ್ಟ್ ನಮ್ಮ ಎಣ್ಣೆಡೊಂದು ಇಂಚ ಫ್ರೈ ಮಲ್ದಿಗೆ ತೊನ್ನೋಡು ಅದ ಉಪ್ಪು ಪಾಡೋಡು ಹಾಪುಂಡು ಇಂಚಿನ ಏನ್ ಫಸ್ಟ್ ಪನ್ಲೆಕ್ಕ ಟೇಸ್ಟ್ ಆತ ಎಡ್ಡೆ ಬರ್ಪುಚಿ ನಮ್ಮ ಲಾಸ್ಟ್ ಡೇ ಉಪ್ಪು ಪಾಡಿಯಡ. ಇಜ್ಜೆ ಅಂಡ ನಮ್ಮ ನನೆತ್ತು ದಿವನಗ ಹೊರ ನೀರಿಡು ದೆಕ್ಕದವೆನ್ ಲಾಯ್ಕ್ ಮಲ್ತು ಬೊಕ್ಕ ನನೆತ್ತಿತ್ತಿನ ನೀರಿಗೆ ಉಪ್ಪು ಪಾಡ್ದು ದಿಂಡಲ ಹಾಪುಂಡು. ತೆನ್ನಕ್ಕೆ ಖಾರಗೂ ಮುಂಚಿದ ಪುಡಿ ಪಾಡ್ವೆ ಒಂದು ಮುಂಚಿದ ಪುಡಿ ಖಾರದ ಮುಂಚಿದ ಪುಡಿ 2 ಚಮಚದಾತೆ ಅನ್ ಪಾಡ್ವೆ ನಿಕ್ ಬೊಕ 1 ಚಮಚ ಮಂಜೊಲ್ದ ಪುಡಿ ಪಾಡ್ವೆ. ಎನ್ ಫಸ್ಟ್ ಪನ್ಲೆಕ್ಕ ಸೋಯಾಬೀನ್ ರೈಸ್ ಮಲ್ಪನ ಖಾರ ಅವಡು ಚಪ್ಪೆ ಚಪ್ಪೆ ಅಂಡೈತೆ ಟೇಸ್ಟ್ ಚೂರ್ಲ ಎಡ್ಡೆ ಅಪ್ಪುಜಿ ಖಾರ ಅಂಡನೆ ಲಾಯ್ಕ್ ಹಾಪಿನಿ. ಒಂದು ಸೋಯಾಬೀನ್ ಸರಿ ಒಯ್ತು ನೋಡು ಉಪ್ಪು ಖಾರ ಐಕೆ ಅನೊಂಜಿ 2-3 ನಿಮಿಷ ಒಂದೇನು ಸರಿ ಬಿಟ್ಟು ಒಯ್ತೊಂಡ್ರೆ ಮುಟ್ಟ ಬೇಯ್ಯರ ಬಿಡ್ಪೆ ಅನ್ನೊಂದೇನೆ ಬೊಕ ನಮ್ಮ ನೆಕ್ ನೀರ್ದಲ್ಲ ಪಾಡ್ದಜ ಬೇಯ್ಯನಗ ಒಂಚೂರು ಎಣ್ಣೆದ ಮಸಾಲೊಡೆ ಬೇಯ್ಯೋಡು ಸರಿ ಅದಂತೆ ಬಿಚ್ಚ ಪುಟುದು ನೈಕ್ ಅದಾಗ ಒಂದು ಲುಂಬು ದೀತಿನ ವಟಾನನ್ ಪಾಡ್ವೆ ಏನ್ ಪಜ್ಜಿ ವಟಾನಗೆ ತೊನ್ನಿಟ್ಟ ಹೆಸ್ರೆ ಅದೊಂದು ಪಕ್ಕ ಬೇಯ್ಪುಂಡು ಇದನ್ನೆಲ್ಲ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೇನ. ಇತ್ತೆ ಅನ್ನಕ್ಕೆ ಸಿಮ್ಲಾ ಮಿರ್ಚಿ ಪಾಡ್ವೆ ಕಟ್ ಮಲ್ತಿನ ಒಂದೇನೊಂತೆ ಅನ್ನ ಮಲ್ಲ ಮಲ್ಲ ಮಲ್ತೆ ಕಟ್ ಮಲ್ತಿಗೆ ತಂದೆ. ನಮ್ಮ ರೈಸ್ ಬೊಕ ನೀರ್ ಪಾಡ್ದು ಒಟ್ಟಿಗೆ ಬೇಯ್ಪವನ್ನ ಇಟ್ಟಸ್ರೆ ಅದು ಮಲ್ಲ ಮಲ್ಲ ಕಟ್ ಮಲ್ತಿಗೆತ್ತು ನೋಡಪ್ಪುಂಡು ಇಚನ ಬೇಯ್ತು ಪೋಪುಂಡು ಜಾಸ್ತಿ ಅದು
ಸರಿ ಮಿಕ್ಸ್ ಮಾಡ್ತಿಗೆ ತಂದೆ ಒಂದುಲ್ಲ ಇತ್ತೇನು ರೈಸ್ ಒಂದೇನು ಅರ್ಕಂಜಿ ಗೆತ್ತದು ದೀತಿನ ದಲ್ಲ ನನೆತ್ತು ದೀತಿಚಿ నేను ఇతన్నికి పాడవే ರೈಸ್ ಪೂರ ಪಾಡ್ದಿನೇ ನೆಟ್ಟು ಮಿಕ್ಸ್ ಮಲ್ತಿಗೆತನು ಐತೆ ಇನ್ನು ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸರಿ ಮಿಕ್ಸ್ ಮಲ್ತಿಗೆತುಂಡೆ నేను ಪೂರ ಇತ್ತೇನೆ ಉಪ್ಪು ಪಾಡ್ವೆ ಉಪ್ಪು ಇತ್ತ ಪೂರ ವೆಜಿಟೇಬಲ್ ರೈಸ್ ಮಾತೆಕ್ಲ ಬೋಡ ಪಿನಾತ್ ಉಪ್ಪು ಪಾಡಿ ಅನ್ನಕ್ಕೆ ನಂತರ ಸರಿ ಮಿಕ್ಸ್ ಮಾಡ್ತಿಗೆ ತಂದೆ ಇತ್ತ ಅನ್ನಕ್ಕೆ ಪುಲಾವ್ ಮಸಾಲ ಪಾಡೊಂದುಲ್ಲೆ 2 ಚಮಚ ತಾತು ಪುಲಾವ್ ಮಸಾಲ ಪಾಡ್ವೆ ಮಸಾಲ ಪೂರ ನಿಕ್ ಸರಿ ಬೂರುಡು ಅದ ಟೇಸ್ಟ್ ಲಾಯ್ಕ್ ಆಪುನುಂದು ಸರಿ ಮಿಕ್ಸ್ ಮಲ್ತಿನಿಕ್ ನೀರ್ ಪಾಡ್ವೆನಿತ್ತೆ ಏನ್ ನೀರು ನಮ್ಮ ಏತ್ ಅರಿಗೆತನ್ವಾ ಆ ಅರಿತ ಡಬಲ್ ನೀರ್ ಪಾಡೋಡು ಆಪುಂಡು ದಯಪಂಡ ಸೋಯಾಬೀನ್ ಲವಂತೆ ನೀರ್ ಮಸ್ತ್ ಒಯ್ಪುಂಡು ಐಕ್ ನಾವು ನೀರು ನಮ್ಮ ನನೆ ತೀತಿಪ್ಪುವ ಅಂಡಲ ಒಂತೆ ಅರಿಯತಿಗೆ ತಂದು ನಮ್ಮ ಐತೆ ಡಬಲ್ ಗೆ ತೇನ್ ಈ ಚೊಂಬುಡು ಆಜಿ ಚೊಂಬುದಾತ ನೀರು ಪಾಡ್ದೆ ಏನ ಅಂದಾಜಿಡು ಒಂಜಿ ಮೂಜಿ ಚೊಂಬುದಾತ ಅರಿಗೆ ತೊಂದಿನಿ ಐತೆ ಡಬಲ್ ಪಾಡ್ದೆ ಆ ನೀರು ಬೇತೆ ನಮ್ಮ ಸಾದಾ ಪುಲಾವ್ ಮಲ್ಪುನ ಅಂಡ ಆತ ನೀರು ಪಾಡೋಡು ಒಂದಿಜ್ಜಿ ಒಂಜಿ ಲೋಟದಾತ ಕಮ್ಮಿ ಮಲ್ಪೋಡು ಆಪುಂಡು ಸರಿ ಮಿಕ್ಸ್ ಮಲ್ತೊಂಡನಿತ್ತೆ ನೀರು ಪೂರ ಪಾಡ್ದು ಒಂದೇನು ಬಾಯಿ ಮುಚ್ಚಿದು ಒಂತೆ ಕೊದಿ ಬರ್ರೆ ಬಿಡ್ಪೆ ಅದೋಟು ಕೊದಿ ಬರೊಂದುಂಡು ಇತ್ತೆ ಅನ್ನಕ್ಕೆ ಟೊಮೆಟೊ ಪಾಡ್ವೆ ಟೊಮೆಟೊ ಫಸ್ಟ್ ಡೇ ಪಾಡ್ರ ಬಲ್ಲಿ ಒಂಜಿ ಸರ್ತಿ ಕೊದಿ ಬತ್ತಿ ಬೊಕ್ಕ ಪಾಡೋಡು ಇತ್ತೆ ಕೊತ್ತಂಬರಿ ಸೊಪ್ಪುಲ ಪಾಡ್ವೆ ಮಿಕ್ಸ್ ಮಲ್ಪೊಂದೇನೆ ನುಪ್ಪು ಅಂತೆ ಅದೋಟು ಬೈದಂಡು ನಿಗ್ಲು ಇಂಚವರ ಟ್ರೈ ಮಲ್ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಒಂದು ಪಾಡ್ದಾಯಿ ಬೊಕ್ಕ ನಮ್ಮ ಬಾಯಿ ಮುಚ್ಚಿದು ಒಂಚಿ 10 ನಿಮಿಷ ಸ್ಲೋ ಗ್ಯಾಸ್ಡ್ ಬೇಯರೆ ಬಿಡೋಡು ಪೂರ ನೀರು ಒಯ್ತನುಂಡು ಒಂದು 10 ನಿಮಿಷದ ಬೊಕ್ಕ ಎಂಚ ಬೇಯ್ದನ್ ತೂಕನಮ ಲಾಯ್ಕಾದ್ ಪುಲಾವ್ ರೆಡಿ ಆತ ನಿನ್ನ ಎಂಚ ಪುಡಿ ಪುಡಿ ಅದ್ ಬೈದಂಡು ನಿಕ್ಕುಲ ಎಂಚ ಟ್ರೈ ಮಲ್ಪ್ಲೆ ಲಾಯ್ಕ್ ಬರ್ಪುಂಡು ನೀರ್ದ ಹದ ಸರಿ ಇತ್ತಂಡ ಸೈ ಇನ್ನ ಸೋಯಾಬೀನ್ ಪುಲಾವ್ ರೆಡಿ ಉಂಡು ಓಕೆ ಬಾಯ್.